ನಮಸ್ಕಾರ ಸೊಲ್ಮೆಲ ಇಂಥ ಅಟ್ಟಿಲ್ ಚಿಕನ್ ಮಂದಿ ಒಂದೊಂಜಿ ಅರಬ್ದ ಅಟ್ಟಿಲ್ ಇಂಚಿವಾದ ಇಂಡಿಯಡ್ಲ ಮಸ್ತ್ ಪಾಪ್ಯುಲರ್ ಆತಂಡ ಒಂದೇನು ಮಲ್ಪುನ ಭಾರಿ ಸುಲಭ ಅಂಚೆನೆ ಭಾರಿ ಒಂಜಿ ರುಚಿತ ಅಟ್ಟಿಲ್ ಇಂಥ ಅಟ್ಟಿಲ್ಗೆ ನಮ್ಮ ತಕ್ಕಲ್ನ ಕಬ್ಜಾ ಅರೇಬಿಯನ್ ಮಂದಿ ಮಕ್ಬೂಸ್ ಮಸಾಲಾ ಮಿಕ್ಸ್ ಗಲಸೊಂದುಲ್ಲ ಏಲಕ್ಕಿ ಚಕ್ಕೆ ಜಾಪತ್ರೆ ಕಂಕುಳದೈರೆ ಲವಂಗ ಎಡ್ಡೆ ಮುಂಚಿ ಇಂಚ 21 ಸಾಮಾನ್ಯನ ಗಲಸದ ಮಲ್ದಿನಂಚಿತ್ತಿನ ಈ ಮಸಾಲೆ ಆರೋಗ್ಯಗ್ಲ ಎಡ್ಡೆ ಅಂಚೆನೆ ರುಚಿಕ್ಲ ಎಡ್ಡೆ ಒಂಜಿ ಕುಡ್ಲದ ಬ್ರ್ಯಾಂಡ್ ಇದ ಮುಟ್ಟ ನಮ್ಮ ಮಸ್ತ್ ರೆಸಿಪೀಸ್ ಮಲ್ತದ ಆಯ್ತ ಪ್ಲೇ ಲಿಸ್ಟ್ ವಿಡಿಯೋದ ಅಕ್ಕೇರಿಡುಂಡು ಅಕ್ಲೇನ ಪ್ರಾಡಕ್ಟ್ಸ್ 100% ನ್ಯಾಚುರಲ್ ಅಂಚೆನೆ 100% ಸಸ್ಯಾಹಾರಿ ಅಂಚೆನೆ MSG ಇಜ್ಜಿ ಆರ್ಟಿಫಿಷಿಯಲ್ ಫ್ಲೇವರ್ಸ್ಲ ಇಜ್ಜಿ ನಿಖಲ್ ಪ್ಲೇ ಸ್ಟೋರ್ ಇತ್ತಿನ QR ಡ್ರಾಯ್ಡ್ ಆ್ಯಪ್ ಇನ್ಸ್ಟಾಲ್ ಮಲ್ತೊಂಡಾಡ ಅಂಚೆನೆ ಮಸಾಲೆದ ಪ್ಯಾಕೆಟ್ದ ಮಿತ್ತಿನ QR ಕೋಡನ್ನು ಸ್ಕ್ಯಾನ್ ಮಲ್ತರಡ ನಮ್ಮ ಮಲ್ದಿನಂಚಿತ್ತಿನ ರೆಸಿಪಿ ನಿಕ್ಲೆನ ಮೊಬೈಲ್ಡ್ ಪ್ಲೇ ಆಪುಣ ಅವೆಂತೋದು ಅಟ್ಟಿಲ್ ಮಲ್ಪೊಲೆ ಸುರುಕು ಇಂಚಿನ ಒಂಜಿ ಅಗಾಲದ ಮಲ್ಲ ಬಾಜನ ಬೆಚಾಲ್ ಪ್ಲೇ ಬಾಜನ ಬೆಚ್ಚ ಆವನಗ ಐಟ್ ನೈಕರ ಪಲ್ಲೆ 150 ಗ್ರಾಮ್ಸ್ ತಾತ ಇತ್ತೆ ನೈಕರ ಒಂದು ಬನ್ನಾಗ ರಡ್ಡೆ ಹಿಡ್ದು ಮೂಜಿ ಉದ್ದ ಮೂರ್ದೀತಿನಂಚಿತ್ತಿನ ನೀರುಳ್ಳಿ ಪಾಡ್ಲೆ ನೀರುಳ್ಳಿನಂತ ಬೇಗ ಕಾಯಾವೇರೆ ಸುಲುವಾದವಂತೆ ಉಪ್ಪು ಬೆರ್ಕದ ಮಕ್ಳೆ ನೀರುಳ್ಳಿ ಹದ ಕಂದ್ ಆವನಗ ಒಂಜಿಯಲ್ಲಿ ಚಮಚೆ ದಾತ ಪಂಡ 10 ಗ್ರಾಮ್ಸ್ ದಾತ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ಲೆ ಶುಂಠಿ ಬೆಳ್ಳುಳ್ಳಿದ ಪಜ್ಜಿ ಮುರಿ ಪೋಂದು ಬನ್ನಾಗ ರಡ್ಡ್ ಕಾಯಿ ಮುಂಚಿನ ಇಂಚ ಉದ್ದ ಮುರಿದು ಪಾಡ್ಲೆ ಇತ್ತೆ ರಡ್ಡ್ ಸಣ್ಣ ಮುರ್ದೀತಿನಂಚಿತ್ತಿನ ಟೊಮೆಟೊ ಪಾಡ್ದ ಮಕ್ಳೆ ಇತ್ತೆ 10 ಗ್ರಾಮ್ಸ್ ತಾತ ಸಣ್ಣ ಮುರ್ದೀತಿನಂಚಿತ್ತಿನ ಕೊತ್ತಂಬರಿ ತೊಪ್ಪು ಪಾಡ್ದ ಲಾಯ್ಕ ಮಕ್ಳೆ ಅಂಚಿನ 750 ಗ್ರಾಮ್ಸ್ ತಾತ ಕೋರಿ ಪಾಡ್ಲೆ ನಮ್ಮ ಮುಲ್ಪ ಕೋರ್ದ ಕಾರ್ ಗಲಸಂದುಲ್ಲ ಆಂಡ ನಿಕ್ಲು ಇಡೀ ಕೋರ್ಲ ಗಲಸಲಿ ಅಂಚಿನವಂತ ಉಪ್ಪಿರ್ಕದ ಮಿಕ್ಸ್ ಮಲ್ಪಲೆ ಇನ್ನು ನಮ್ಮ ಕಬ್ಜಾ ಅರೇಬಿಯನ್ ಮಂದಿ ಮಸಾಲೆದ ಪ್ಯಾಕೆಟ್ ಸಂಪೂರ್ಣ ಗಲಸಂದುಲ್ಲ ಬೊಕ್ಕ ಕೋರ್ ದೊಟ್ಟ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇತ್ತೆ ಕೋರಿ 70% ದಾತ ಬೈಯ ಮುಟ್ಟಲ ಇಂಚಿನ ಮಕ್ತೊಂದುಪ್ಲೆ ಇತ್ತೆ ಕೋರಿ 70% ತಾತ ಬೈತಿ ಬಕ್ಕ 4 ಕಪ್ಸ್ ತಾತ ನೀರು ಮೈಪ್ಲೆ ಇತ್ತೆ ರುಚಿ ತೂದು ಬೊಡುಪ್ಪುನಾತ ಉಪ್ಪಿರ್ಕದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ನೀರು ಈ ನಮನೆ ಕೊದ್ದಿರೆಸರು ಆವನಗ 750 ಗ್ರಾಮ್ಸ್ ತಾತ ನೆನೆ ತೀತ್ನ ಬಾಸ್ಮತಿ ಅರಿನ ಆಯ್ತ ನೀರನ್ನು ಅರ್ಥದ ಪಾಡ್ಲೆ ಅಂಚನೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಮುಚ್ಚಲ ಪಾಡ್ದ ಇತ್ತಿನೀಡ್ ಕಡಿಮೆ ತೂಟು 10 ನಿಮಿಷ ಬೇಪಲೆ ಸುಮಾರು 10 ನಿಮಿಷ ಆಯಬಕ್ಕ ಮುಚ್ಚಲ ದೆಪ್ಪಲೆ ನುಪ್ಪು ಸರಿ ಬೇಯ್ದಿಜ್ಜಿ ಅಂಚನೆ ಪಸೆ ತಮಚಲ ಉಂಡು ವರ ಲಾಯ್ಕ ಮಿಕ್ಸ್ ಮಲ್ಪಲೆ ನನ್ನ ಕುಡಾರೋ ಮುಚ್ಚಲ ಪಾಡ್ದ 5 ನಿಮಿಷ ಜಾಸ್ತಿ ಇತ್ತಿನೀಡ್ ಕಡಿಮೆ ತೂಟು ಬೇಪಲೆ ಸುಮಾರು 5 ನಿಮಿಷ ಆಯಬಕ್ಕ ಮುಚ್ಚಲ ದೆಪ್ಪಲೆ ಈ ಪುರ್ತುಡು ನುಪ್ಪು ಲಾಯ್ಕ ಬೇಯ್ದನು ಕೋರಿಲ ಲಾಯ್ಕ ಬೇಯ್ದನು ಅಂಚನೆ ಪಸೆ ತಮಚಲ ಇಜ್ಜಿ ಇತ್ತೆ ಸರ್ವ್ ಮಲ್ಪನಗ ಪ್ಲೇಟೆಡ್ ಸುರುಕು ನುಪ್ಪಾಡೊನ್ಲೆ ಬಕ ಮಿತ್ತಡ್ ಕೋರಿದಿಲೆ ಕಬ್ಜಾ ಅರೇಬಿಯನ್ ಮಂದಿ ಮಕ್ಬೂಸ್ ಮಸಾಲಾ ಮಿಕ್ಸ್ ಗಲಸದ ನಿಕ್ಲ ಈ ರೆಸಿಪಿ ಇಲ್ಲಡೆ ಟ್ರೈ ಮಲ್ಪಲೆ